ಹಲೋ ಫ್ರೆಂಡ್ಸ್, ಎಂಚೊಲ್ಲರು ಮಾತೆಲ್ಲ ಇನ್ನು ಎಂಕಲ ನಾಗಬನತ ಒಂಜಿ ಪೂಜೆ ಉಂಡು, ಮಲ್ಲ ಪೂಜೆ. ಸೊ ಈ ವಿಡಿಯೋ ಎಂಕಲು ಇತ್ತ ಪಿದಾರ್ದು ಪೋಂದಿಲ್ಲ, ಕಾಡವರ ಪೋದು ಪುರ ಬೇಲೆ ಮಂತ್ ಬರ್ತೀನಿ. ಇತ್ತ ಕೂಡ ಪಿದಾರ್ದು ಪುರ ಪೋಪಿನಿ, ನನ್ನ ಪೂಜೆ ಶುರು ಆಪನಲ್ಪ. ಸೊ ಈ ವಿಡಿಯೋನ ಕಡೆ ಮುಟ್ಟ ತೂಲಿ ಸಡ್ ಲೋಟೆ ಅಂದಡಿ ಅಡ ರಡ್ ಲೋಟೆ ಅಂದಿ ಸೂಪರ್. ಓಂ ವಿಶ್ವಾಯ ಪಂಚರೂಪಡು ಪಂಚದೀಪಡು ಪಂಚಮಧ್ಯ ಪಂಚರೂಪಡು ಪಂಚದುರ್ಗ್ಯಾದ ಮನುಷ್ಯಗೆ ಪ್ರಪಂಚನ ಬೆಳಗ ಒಂದು ಆ ಪರಮಾಂಬಿಕೆಯನ್ನು ವಿಶೇಷವಾದ ಪಂಚಮಂತ್ರದವರ ಆವಾಹನ ಮಂತೊಂದು ವೇದ ರೀತಿಯ ಆ ಮಂತ್ರೊಳಗಾರ ಆ ದೇವರಿನ ಆವಾಹನ ಮಂತೊಂದು ಅರ್ಘ್ಯ ಪಾದ್ಯ ಧೂಪ ದೀಪದವರ ಅಗ್ನಿಮುಖಾಂತರವಾದ ಆವಾಹನ ಮಂತೊಂದು ಆ ದೇವರಿನ ನಮ್ಮ ಅಗ್ನಿಮುಖಾಂತರವಾದ ಆಹುತಿನ ಕೊಯ್ಯ ಅನಾದಿ ಕಾಲದಿಂದ ಈ ಕ್ಷೇತ್ರಗಳು ಆರಾಧನೆ ಮತ್ತೊಂದಿತ್ತಿನಂಚಿನ ಮಂಗಳಮೂರ್ತಿ ಆದಿತ್ತಿನಂಚಿನ ಸಪರಿವಾರ ಸಹಿತವಾದ ನಾಗದೇವರ ಸನ್ನಿಧಾನಡು ತರತಕ್ಕಾದ ಮನಸ್ಸಿಡ ಕೈ ಮುಗಿದ ಪ್ರಾರ್ಥನಾ ಮತ್ತೊಂಗ ಪೂಜಾ ಕಾಲೇ ದೇವ ಪ್ರಸನ್ನ ಪನ್ಪುನೋಜಿ ಪಾತರಂಡು ದೇವರನ ಮಹಾಪೂಜದ ಪುರ್ತು ಅಪನಗ ದೇವರನ ಕುಲು ಮಾತ ಪ್ರಸನ್ನ ಚಿತ್ತರಾದು ಪೇರ್ಗೆ ಪಂಚಿನ ಸಂದರ್ಭಡು ನಮ್ಮ ಮಾತ ಏಕರಾಸಿಡು ಏಕ ಮನಸ್ಸಿಡು ನಮ್ಮ ದಾದೋಂಜಿ ಇಷ್ಟಾರ್ಥ ಉಂಡ ಅವನು ಮಾತ ನೆನೆರಿಕೆ ಮತ್ತೊಂದು ಕಾಪಾಡ್ಲೆ ಸ್ವಾಮಿ ಬಂದು ಭಕ್ತಿಡೆ ಪ್ರಾರ್ಥನೆ ಮತ್ತು ಕಡಿತಾರಿ ತಕ್ಕನ ದೇವರನ ಪಾದ ನೆನೆದ ಪಾದ ಅಡ್ಡಪೂರ್ಯ ಅಂದಾಂಡ ಇಷ್ಟಾರ್ಥ ಫಲದಾಯಕ ನಿಷ್ಠಾರ್ಥನ ಮಾತ ಅನುಗ್ರಹ ಮತ್ತು ಕೊರ್ಪೇರಿಗೆ ಅಪನಗ ಎಕಡ ಬಂದ್ಲಕ್ಕನೆ ಅನಾದಿ ಕಾಲದಿಂದ ಆರಾಧನಾ ಹೊಂದಿತ್ತಿನ ನಾಗದೇವರನ ಒಂಜಿ ಕ್ಷೇತ್ರ ಅಪನಗ ಪ್ರತಿಷ್ಠಾ ವರ್ಧಂತಿ ಉತ್ಸವದ ಅಂಗವಾದ ಬಿಂಬೋಪಾದಿ ನಾಗದೇವರು ಪುನಃ ಸಾನ್ನಿಧ್ಯೋಡು ಚೈತನ್ಯೋಡು ನೆಲೆಯಾದಂತೋಡು ತನ್ಮೂಲಕವಾದ ಭಗವದ್ಭಕ್ತಿಯರ ನಕ್ಲ ಮಾತ ಇಷ್ಟಾರ್ಥನ ಮಾತ ನಾಗದೇವರ ಕೈಗೂಡ ಕೊಡುವ ಉದ್ದೇಶದಾರ ವರ್ಷಂ ಪ್ರತಿ ಮಲ್ಪನಂಚನೆ ಆ ನಾಗದೇವರ ಕಿಂಚದ ರೂಪಡು ಸೇವೆನ್ ಮಾತ ಮತ್ತಿಲ ಕಾಂಡು ಮತ್ತಿನಂಚಿನ ಸೇವೆನ ನಾಗದೇವರ ಸಂತೋಷಡು ಸ್ವೀಕಾರ ಮತ್ತೋಡು ವಿಶೇಷವಾದ ಈ ನಾಗದೇವರನ ಆರಾಧನಾ ದಯ ಮಲ್ಪೋಡು ಒಂದು ಕೇಳ ನಮ್ಮ ಉಪ್ಪಿನ ಜಾಗದಾದಂಡ ಒಂದು ದುಂಬು ನಾಗದೇವರನ ಸೇರಿಗೆಗೆ ಒಳಗಾದಿತ್ತಿನಂಚಿನ ಜಾಗಗೆ ಗಟ್ಟದ ಬರೀದು ಕಡಲ್ ಮುಟ್ಟ ಒಂದು ನಾಗದೇವರ ನಮ್ಮ ತುಳುನಾಡೊಂದು ದಾದ ಪನ್ಪನ ಅವು ಮಾತ ನಾಗದೇವರನ ಒಂದು ಆಳಿಕೆಗೆ ಒಳಗಾದಿತ್ತಿನಂಚಿನ ಭೂಮಿಗೆ ಊರೋಡು ಮಹಾವಿಷ್ಣು ದೇವರು ರಾಕ್ಷಸನ ಸಂಹಾರಗೋಸ್ಕರಾದ 10 ಅವತಾರದೇಳು ಮತ್ಸ್ಯಾವತಾರ ಕೂರ್ಮಾವತಾರ ವರಾಹಾವತಾರ ಪಂಪನಂಚಿನ ನಮ್ಮ ಮಾತ ಕೇಂದುಪುರ ಯಾವು
ಪತ್ತವತಾರ ದೇವಿ ಐದು ಆಂಜನೇಯ ಅವತಾರಡು ರೇಣುಕೆ ಐದು ಪಕ್ಕ ಜಮದಗ್ನಿ ಪನ್ಪುನಂಚಿನ ಕಣ್ಣನ ಬಡುದಿನ ಗರ್ಭೋಡು ನಾಲ್ನೇ ಬಾಲಾದ ಪರಶುರಾಮ ಪಂಪನ ಪುದಾರಡು ಈ ಭೂಮಿ ದೇವತ ಅವತಾರ ದೆಪ್ಪೇರು ಒಂಜಿ ದಿನ ದಾದನ ರೇಣುಕೆ ಮಿತ್ತು ಜಮದಗ್ನಿ ಮಹರ್ಷಿ ಕೋಪ ಬದಲು ಸುರೂಟ ಮೂಜಿ ಜೋಕಲ ಪನ್ ಪೇರ್ಗೆ ಅಮ್ಮನೆ ತರಗಡ್ಪುಲೆಂದು ಅಪನಕ ಮೂಜಿ ಜೋಕುಲ ಅವತ್ತೊಂಜಿ ಜೋಕಲಗೆ ಶಾಪ ಗೋರ್ಪಣಿಗೆ ಸೈತು ಬೋಲೆಂದು ಅಕೇರಿಗೆ ನಾಲ್ನೇ ಮಗಾದಿತ್ಯನಂಚಿನ ಪರಶುರಾಮ ದೇವರಂತದ್ದು ಪನ್ಪೇರಿಗೆ ಅಮ್ಮನ ತರಗಡ್ಪುಲ ಅಂತ ಅಪನಗ ಪರಶುರಾಮ ದೇವರು ತೋಂದು ಅಲಚನೆ ಮಲ್ಪೇರಿಗೆ ಯಾಲ್ನ ಅಣ್ಣನ ನಕಲಕಲೆ ಆಪೂಜಿ ಬಂದಾಂಡ ಎಂಕಲ ಸಾವು ಆಪುಂಡು ಆಂಡ ಸಾವುಗು ಪೋಡ್ನ ಅವ್ರು ಜಮದಗ್ನಿ ವಂಶ ನಿರ್ವಂಶ ಉಂಟು ಅಂಚಾರವಲ್ಲಿ ಜಮದಗ್ನಿ ವಂಶ ಒರಿಯೋಡುಂದಾಂಡ ಒಪ್ಪ ಬಂಡ್ಲಕ್ಕನೆ ಅಮ್ಮನ ತರಗಡ್ಪಡು ಬಂದದ್ದು ತರಗಡ್ಪರು ಈ ತನಗಾರಗ ಮಾತ್ರ ಹತ್ಯಾ ಬಂದ್ಪಣಿ ಭಾರಿ ಮಲ್ಲ ದೋಷ ಆಪಡು ಅವನಾಗ ಜಮದಗ್ನಿನ ಕೇಣ್ಣಾಗ ಅವನ ಜಮದಗ್ನಿ ಬಂದ್ಪೇರಿಗೆ ಎಡ್ಡಂದಿನ ಜನಕ್ಲೆಗೆ ಈ ಭೂಮಿನಿ ದಾನ ಕೊರ್ಲ ನಿಕ್ಕ ದಾದೊಂಜಿ ಮಾತ್ರ ಹತ್ಯೆ ದೋಷ ಉಂಡ ಅವು ಮಾತ ಪರಿಹಾರ ಆಪುಂಡು ಬಂದಿರು ಅಂಚ ಇಡೀ ಊರಿಡಿ ತಿರ್ಗಿಂದಾಂಡ ಇಡೀ ಲೋಕ ಇಡೀ ತಿರ್ಗಿಂದಾಂಡ ಆರೆಗ್ ದಾನ ಕೊರ್ಪುನಂಚಿನ ಜಾಗು ಓಲ್ಲ ತೆಗೆದಿ ಅಕೇರಿಗೆ ಸಮುದ್ರಾಜ ಕೈ ಮುದುಕೆಯನ್ನಾಗ ಸಮುದ್ರಾಜ ಪ್ರತ್ಯಕ್ಷ ಆದ ಈರ್ನ ಕೊಡಲಿನ ಪರಶು ಅವಲದ ಕ್ವಾರ ಅವಳು ಯಾನು ಪಿರಬೋಪ ಆತ ಪಿರಬೋಪ ಅವನು ದಾನ ಕೊರ್ಲಿ ಎಂದು ಸಮುದ್ರಾಜ ಪಣ್ಣಂಚಿನ ಪಾತ್ರದ ಮೆಸ್ಸು ಆರು ಬಂಡ್ಲಕ್ಕನೆ ತನ್ನ ಕೈಡಿತ್ತಿನಂಚಿನ ಕೊಡಲಿನ ತಕ್ಕನ ಗೈತ ಓಲು ಸಮುದ್ರ ಉಂಡ ಅವಳು ಬೋರು ಪೂಂಡು ಆತ ಸಮುದ್ರ ಪಿರಪೋಂಡಿಗೆ ಅವನ ಪೂರೋಡು ಒಂದು ಸಮುದ್ರದ ಅಡಿದಿತ್ತಿನ ಜಾಗ ಎಂದು ನನಗೆ ವಿಜ್ಞಾನ ಉಳ್ಳ ಗೊತ್ತಾತನು ಅವನಿಗೆ ನಾಗದೇವನ ವಾಸಸ್ಥಾನ ಓಲು ಕಂಡ ಸಮುದ್ರದ ಅಡಿ ಇತ್ತೆ ಪರಶುರಾಮ ದೇವಿಯರ್ದ ರಮೇಶ್ ಗುಡಿಗನ ಸನ್ನಿಧಾನಡು ತರತಗಾದ ಭಕ್ತಿಡು ಏಕರಾಶಿಡು ಪ್ರಾರ್ಥನೆ ಮಕ್ಕಳು ಸಹಸ್ರ ಶೀರ್ಷಂ ಜಗದೇಕ ಕುಂಡಲಂ ಪೀತಾಂಬರಂ ಧೂಮ್ರ ಸಹಸ್ರಲೋಚನಂ ಉದಾರ ವೀರ್ಯಂ ವಿಶದಂ ಶಕಾನನಂ ನಮಾಮಿ ಅನಂತ ಭುವನೇಕನಾಥಂ ಶ್ರೀವಾಸ್ಕಿ ಮಹಾನಾಗರಾಜಾಯ ನಮಃ ಪಾಡುವುದೇ ಪುನಃ ಪ್ರಾರ್ಥನಾಂ ತೋರ್ಪಯಾಮಿ ಖಂಡಿತ ಪ್ರಾಪ್ತಿರಸ್ತು ಅವಡು ಸ್ವಾಮಿ ದೇವರ ವರ್ಷಂ ಪ್ರತಿ ಮಲ್ಪಂಚ ನಾಗದೇವರ ನೆಕ್ ಕೆಲವು ದಿನದ ನಿಕ್ಲು ಮಾತ ಭಂಗ ಬರಂದಿಲ್ಲ ಅಪ್ಪನಗ ನಾಗದೇವರ ಅನುಗ್ರಹದಾರ ನಿಕ್ಲೆ ಮಾತ ಬೋಡಪ್ಪನ ಆಯುಷ ಅವ್ರಿಗೆ ಇಂಚಿನ ಮೇಲ್ಕಾಲದ್ರ ಒಗ್ಗಟ್ಟಿಡು ಆ ನಾಗದೇವರನ್ನ ರಕ್ತೇಶ್ವರನ ಬಿಳಿ ಸೇವನ ಬೋಡ ಮಾತ ದೇವರ ಅನುಗ್ರಹ ಮಕ್ಕಳು ಅಂಚನೆ ನಿಪುಣ ಮಾತ ಮಲ್ಪಂಚ ಉದ್ಯೋಗ ವ್ಯವಹಾರ ಕ್ಷೇತ್ರ ಯಶಸ್ಮಾತ ಅನುಗ್ರಹ ಮಕ್ಕಳು ಮೇಲ್ಕಾಲಕ್ಕೆ ನಾಗದೇವನ ಅನುಗ್ರಹದಾರ ನಿಖಿಲೆಂಗಳ ಸಂಸಾರ ಗೋಡ ಸುಶಾಂತಿ ಮಾತ ದೇವರ ಅನುಗ್ರಹ ಮಕ್ಕಳು ನಿಖಿಲ ಇಷ್ಟಾರ್ಥ ಮಾತ ಅನುಗ್ರಹ ಮತ್ತು ಕೊರಲ ದೇವರ ಬಂದು ನಾಗದೇವರಡಲ ರಕ್ತೇಶ್ವರಡಲ ಗುಲಿಗಡ ಪ್ರಾರ್ಥನೆ ಕೊಟ್ಟು ನಾಗದೇವರನ್ನ ಪ್ರಸಾದ ಕೊಳ್ಳಿ ಇಷ್ಟಾರ್ಥ ಇಂಕೆ ಬರ್ಬೋದು ಇವತ್ತೆಲ್ಲ ಈ ಪಾಡು ಯಾವ ನೀನು ಪಾಡು ಅಲೆಂತುಲಾಗೆ ಅವ್ರು ಬರಲಿ
ಉರ್ದು ಅಪ್ಪಲ ಈ ರೀತಿ ನೋಡ್ ಬಂದಿದ್ವಿ ಬೊಕ್ಕ ಕಟ್ಟ ಉಳ್ಕೊಂಡು ಜಾಗ್ರತೆ ಅಂದ್ರೆ ಅಪ್ಪನ ಕಲ್ಲು ಬರೋ ತಿತ್ತುದುಲ್ಲದೆ ಕುಣಿಪುರ ಉಂಟು ವರ್ಷಗೊರ ಆಪಿನ ನಾಗಬನತ ಎಂಕಲ್ನ ಪೂಜೆ ಮಾತೆಲ್ಲ ಊರ್ದಾಗ್ಲು ಸೇರಿದು ಬಾರಿ ಶೋಕುಡು ಪೂಜೆ ಪರ ಮಂತದು ಮಾತೆಲ್ಲ ಮನಸ್ಸು ಮಂತಂದಿಲ್ಲ ಬೆಚ್ಚ ಬೆಚ್ಚ ಸೆಕೆ ಉಂಡು ಮುಲ್ಪ ಇರ್ತದೆ ಅಂತೆ ಅಲೆ ಪಾರ್ದು ನುಪ್ಪುಗು ಭಾರಿ ಶೋಕ ಆಪುಂಡು ಮನಸ್ಸು ಅಂಚನೆ ಒಂಜಿ ಕುಕ್ಕುದ ಮೆಣಸ್ಕಾಯಿ ಉಂಡು ಅಂಡಿ ರೂಪಾಯಿ ಅಂಡಿ ಇತ್ತ ಒಂಜಿ ಪೂಜೆ ಮಾತ್ರ ಬಾರಿ ಬೊಲ್ಲು ಆಂಡಿ ಎಂಡ ವರಮಂದ ಯಾವ್ದು ಸೂಪರ್ ಅಂಡ್ ಪೂಜೆ ಮತ್ತೆ ಎಡ್ಡೆಡ ಬೊಕ್ಕ ವನಸ್ಲ ಬಾರಿ ಶೋಕ್ ಮಾಡಿದೇರು ಇತ್ತೆ ಕ್ಲೀನಿಂಗ್ ಮತ್ತೆಲ್ಲ ರೆಡಿ ಆಗ್ತೇರು ಕ್ಲೀನ್ ಮಾಡ್ತಾರೆ. ನಮ್ಮ ನಾಗದೇವರನ ಒಂಜಿ ವಾರ್ಷಿಕೋತ್ಸವ ಇಂದೆಡು ದುಂಬು ಇಂದತ್ತ ಪ್ರತಿ ಒಂಜಿ ಕೆಲಸ ಇಲ್ಲ ಪಂಡ ನಾಗದೇವರಿಗೆ ಸಂಬಂಧಪಟ್ಟಿದ್ದಿಲ್ಲ, ನಾಗರಕ್ತೀಶ್ವರಿಗೆ ಸಂಬಂಧಪಟ್ಟಿದ್ದಿಲ್ಲ, ಗುಳಿಗಜ್ಜಿಗೆ ಸಂಬಂಧಪಟ್ಟಿದ್ದಿಲ್ಲ. ಪ್ರತಿ ಒಂಜಿ ಕೆಲಸ ಕಾರ್ಯಲೆಲ್ಲ ಪೂರ ಅರ್ಚಕರ್ನ ಮುಖಾಂತರ ಇನ್ನೇನು ಪ್ರಶ್ನೆ ಚಿಂತನ ಮಲ್ತದು ಅವಿಟ್ ಬತ್ತಿನಂಚಿಂತ ಪ್ರತಿ ಒಂಜಿ ಕಾರ್ಯಲೆಲ್ಲ ಮಲ್ತದಾದ ಇನಿಕ್ಕೆ ಎಂಕಲ್ನ ಪೂರ ವಾರ್ಷಿಕೋತ್ಸವದ ದಿನ ಇನಿ ಎಂಕಲು ಪೂರ ಕಾರ್ಯಕ್ರಮ ಎಲ್ಲ ಮುಗಿತು ಬುಡಿಯ ವನಸ್ ಮಾತೆರ್ನೆಲ್ಲ ಅಂಡು ದೇವರನ ಪೂಜೆ ಪೂರ ಪೊರ್ಲುಡಾಂಡು ಫ್ರೆಂಡ್ಸ್ ಇಡೆಮುಟ್ಟನಿಕಲು ನಾಗಬನತ ಕಾರ್ಯಕ್ರಮವನ್ನು ಪೂರ ತುಯ್ಯಾರು. ಸೊ ಇತ್ತೆ ಲೆಕ್ಕ ಪುರ ಒಂದುಂಡು. ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿತ್ತು ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೇ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಹೊಸ ಹೊಸ ವಿಡಿಯೋ ತಿಕ್ಕೊಂದು ಬಾಯ್ ಬಾಯ್.